ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ನ್ಯೂ ಬ್ಲಾಗ್. ಇನ್ನಿತ ವಿಷಯದಾದ ಪಂಡ ಎನ್ನ ಹಸ್ಬೆಂಡ್ನ ಬರ್ಡೇ ನೈಟ್ 12 o'clock ಆಗ್ತದೆ. ಆಯ್ತಾ ವಿಶ್ ಮಾಡ್ಬಾರಿದು ಜಿತ್ ಬೇರಾರು ಎನ್ನ ಬರ್ಡೇಗ್ಲಾರು ಇಂಚನೆ ಬ್ಲಾಗ್ ಮಲ್ತಿರ್ತೀರು. ಇತ್ತ ಅನ್ನ ಬರ್ಡೇಗ್ಲ ಯಾರು ವಿಶ್ ಮಾಡ್ಕೊಡೋದಿಲ್ಲ, ತುಕ ವಿಶ್ ಮಾಡ್ಕೊಡಾರಿ. Happy birthday. Thank you. Thank you. अच्छा बर्थडे बॉय दिले मोने देखतानी पल्ले नदಲ್ಲ बर्थडे ನದಂಡಲ್ಲ ಪಲ್ಲೆ ಅರಿಗ ಆ್ಯಕ್ಚುಲಿ ಜ್ವರ ಶೀತ ಕೆಮ್ಮು ನನ್ನ ಎಲ್ಲ ಪಾತೇಗ ಇನ್ನಿಗೆ ಯಾವ ಇದ್ದೆ ಅರಿಗೆ ಹುಷಾರಿದ್ದೆ ಚೂರು ಚೆಕ್ ಮಾಡಿ ರೆಸ್ಟ್ ಮಾಡ್ಪಾಡ. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್. ತೋಗದು ಸ್ಪೆಷಲ್ ದಾದ ಪಂಡ ಮೇರ್ನ ಬರ್ಡೇ ಎನ್ನ ಹಸ್ಬೆಂಡ್ನ ಬರ್ಡೇ ಅಂಚ ವಿಶ್ಲ ಮಲ್ದಿದ್ದೆ ಆಯ್ತಾ. ವಿಡಿಯೋಲ ನೆಟ್ ಆ್ಯಡ್ ಮನ್ಪೆನಿಕ್ಲಿಗೆ ತೋಲಿ ಅಂದ ಅರೆಗ್ ಚೂರು ಹುಷಾರಿಜ್ಜಿ ಶೀತ ಜ್ವರ ಅಂಚ ಚೂರು ಲೈಟೆಡ್ ಅಂಚ ಅದು ಚೂರು ಮೂಡ್ ಆಫ್ ಆದಿತ್ತನ್ ಕೋಡೆ ಮಾತಾಡ್ನ ಅಂಚ ಇನಿ ಚೂರು ಸರಿ ಆದನತ ಇನಿ ಚೂರು ಬೆಟರ್ ಉಂಡು ಅಂಚ ಅದು ಮದಿ ಮೇಲ್ಪಕ್ಕ ಫಸ್ಟ್ ಬರ್ಡೇ ಅರ್ನ ಎನ್ನ ಬರ್ಡೇನ ಗ್ರ್ಯಾಂಡ್ ಅದು ಸೆಲೆಬ್ರೇಟ್ ಮಾಡ್ತಿದ್ದೀರ ಅಂಡ ಯಾನು ಚೂರು ಸಿಂಪಲ್ ಆದ್ ಮಲ್ತದುಲ್ಲೆ ಸಿಂಪಲ್ ಆದ್ ಮಲ್ತದುಲ್ಲೆ ಅಂಚತ್ತ ಮನ್ಪೊಲಿ ಅಂಡ ಆರೆ ಬಂತೀನಿ ಎನ್ನ ಬರ್ಡೇ ಗ್ರ್ಯಾಂಡ್ ಆದ್ ಕೊಡ್ಚಿ ಸಿಂಪಲ್ ಆದ್ ಯಾವುದು ಅಂಚ ಅದು ಸಿಂಪಲ್ ಆದ್ ಯಾವ ಬಂತೀರ ಅಂಚ ಸಿಂಪಲ್ ಆದ್ ಮಲ್ತೊಂದುಲ್ಲೆ ಬೊಕ್ಕ ಬಯ್ಯಗ್ ಕೇಕ್ ಕಟ್ಟಿಂಗ್ ಮತ್ತೆ ಅರೆ ಗೊತ್ತುಂಡು ದಾದ ಅವು ಮತ್ತೆ ಸರ್ಪ್ರೈಸ್ ಇಂದ ಆಪುಜಿ ಕೇಕ್ ಕಟ್ಟಿಂಗ್ ಮನ್ಪುನ ಬರ ದಯ ಪಂಡ ಮಾತೆರೆಗ್ಲಿತ್ತ ಗೊತ್ತಿಪ್ಪುಂಡು ಬರ್ಡೇ ಕೇಕ್ ಕಟ್ ಮನ್ಪುಯರಿ ಅವು ಮತ್ತೆ ಸರ್ಪ್ರೈಸ್ ಇಂದ ಆಪುಜಿ ಅಂಚ ಆರಿಗೆ ದುಂಡೆ ಗೊತ್ತುಂಡು ಕೇಕ್ ಕಟ್ಟಿಂಗ್ ಪುರ ಮನ್ಪು ಅಂದ್ ಅಂಚ ಆರು ಬಯ್ಯಗ್ ಬಂದಾಗ ಬಯ್ಯಾಡು ಬೇಲೆದು ಬತ್ತಿ ಬೊಕ್ಕ ಕೇಕ್ ಕಟ್ಟಿಂಗ್ ಮಲ್ಕ ಇತ್ತ ಬೇಲೆಗೆ ಪೋಂದುಲ್ಲ ಇಂಕಲ್ ಅಂಚ ಇತ್ತ ಟೆಂಪಲ್ಗೆ ಹೋದು ಬೊಕ್ಕ ಬೇಲೆ ಪೋಪುನಿ ಅಂಚ ಬೊಕ್ಕ ಬಲ್ಲೆ ವಿಶೇಷ ಇರ್ತಾನೆ ನೀ ಬರ್ಡೇ ಬಾಯ್ ಅಂಚ ಅದು ಇತ್ತೆ ಬೇಲೆಗೆ ಎತ್ತ ರೀಚ್ ಆಯ್ರಾಂಡು ನಾನು ಬೊಕ್ಕ ಬಯ್ಯಾಗ ವಿಡಿಯೋ ಮನ್ಪೆ ಸೆಲೆಬ್ರೇಷನ್ ಓಕೆನಾ. ಬಾಯ್ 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 ಬಾಯ್. Happy birthday to you. Happy birthday to you. Happy birthday to you.